ತುಲೆ ನಮ್ಮ ಕೃತಿಗೆ ಎಂಚದೋಜೊಂದು ಇರ್ತದೆ ಸಾರಿ ಪೂರ ಪಾಡ್ದು ಸ್ಟೈಲ್ ಆಗಿ ಸೀನಿಯರ್ ಮಸ್ತ್ ಇಷ್ಟ ಅಂಚದ ಪೋತ ಮಾತಾಡೋದು ಹೀರೋಯಿನ್ ಫೋಟೋ ತೆತ್ತೊಂದಿಲ್ಲ ಫೋಟೋಗ್ರಾಫರ್ ಕುಲೊಂದು ಫೋಟೋ ತೆತ್ತೊಂದಿಲ್ಲ ಮಾತಾಡಿ ನನ್ನ ವ್ಲಾಗ್ ಅಲ್ಲಿ ತೂಪೆ ಇಲ್ಲ ಮಾಂತಲ ತೂಲೆ ಲೈಕ್ ಅಂತಲೇ ಶೇರ್ ಅಂತಲೇ ಸಬ್ಸ್ಕ್ರೈಬ್ ಅಂತಲೇ. Hi guys, welcome back to my YouTube channel. ದೀಪ್ತಿಲಲು ಅಲ್ಪ ನಮ್ಮ ಗ್ಯಾಂಗ್ ಕೂಡ ಬರೋಣ, ನಮ್ಮ ಮಾತ್ರ ಬರ್ತದೆ ಆನ್ the way ಬರೋದಿಲ್ಲ. ಆ ಥರ ಗ್ರ್ಯಾಂಡ್ ಅದು ಬರ್ತದೆ. ಸಭಾ ಕಾರ್ಯಕ್ರಮವನ್ನು ನಮ್ಮ 10 ವರ್ಷದ ವಾರ್ಷಿಕೋತ್ಸವ ಚಿಲ್ಡ್ರನ್ಸ್ ಗ್ರ್ಯಾಂಡ್ ಉಂಟು. ಇನ್ನ ಜೂನಿಯರ್ ಉಲಾಲು ದಾದ ಸಹನ ಸಹನ ಭಟ್ ಪಂಡುದು. ಹಾಯ್ ಗೈಸ್, ಬಲ ಲೆಕ್ಕಡು ಇನಿ ಮಾತೆರೆಗ್ಲ ಮಜ್ಜಿಗೆ ಇತ್ತುಂಡು ಇಡೀ ಕಾಲೇಜ್ ತಕ್ಕ ನಂಗೆ ಎಂಕ್ಲೆಗ್ ಒಂಜಿ ಬಾಟ್ಲಿ ಕೊನಕ್ ಕೊಡ್ದಿತ್ತಾನು ಆನಿವರ ಎಡ್ಡೆ ಬಾರಿ. ಮಾತೆಲ್ಲ ಚಾನಲ್ ಲೈಕ್ ಶೇರ್ ಸಬ್ಸ್ಕ್ರೈಬ್ ಮಂತ್ಲಿ ಮಾತ ವಿಡಿಯೋ ತೂಲೆ ಮಾತ ವಿಡಿಯೋ ತೂಲೆ ನಾನು ಮಾತ ತೂಪೆ ಇಲ್ಲ ಮಾಂತಲ ತೂಲೆ ಲೈಕ್ ಅಂತಲೇ ಶೇರ್ ಅಂತಲೇ ಸಬ್ಸ್ಕ್ರೈಬ್ ಅಂತಲೇ. ಎಂಕ್ಲೆನ ಜೂನಿಯರ್ ಮಲ್ಲ ಓಲ್ ತಿಕ್ಕಂಡೆಲ್ಲ ಬರ್ತದೆ ಹಾಯಕ್ಕ ಹಾಯಕ್ಕ ಎಂಕ ಹಾಯ್ ಮಂತ್ ಚೆಂದ ಆಪುಜಿ ಎಂಕ ಸೀನಿಯರ್ ಅಂದ್ ಸೀನಿಯರ್ ನಕ್ಲೆ ಬಂಡ ಎಂಕ ಮಸ್ತ್ ಇಷ್ಟ ಅಂಚದ ಪೋತ ಮಾತಾಡೋದು ಫ್ರೆಂಡ್ಸ್ ನಕ್ಲಿ ಜನಿಗೆ ನಮ್ಮ ಮಸ್ತ್ ಜನ ಫ್ರೆಂಡ್ಸ್ ಅತ್ತ ಅಂದ್ ದುಂಬುಗೆ ಏರ್ಲ ಇದ್ದಾನೆ ಇತ್ತೆ ಮಾತೆಲ್ಲ ಫ್ರೆಂಡ್ಸ್ ಸೀನಿಯರ್ ನಕ್ಲ ಅಂಡಲ್ಲ ಜೂನಿಯರ್ಸ್ ಮಾತ್ರ ಜೂನಿಯರ್ಸ್ ಏರ್ಲ ಇಜ್ಜೇದು ಎಂಕ್ಲ ಕ್ಲಾಸ್ ತಗ್ಲೆ ಒಳ್ಳೇದು ಸೀನಿಯರ್ ನಕ್ಲು ಪದ ತಿಕ್ಕೇದೆ ಅವು ಮಸ್ತ್ ಖುಷಿ ಆಯ್ತು ದುಂಬುಗೆ ಏರ್ಲ ಇದ್ದಾನೆ ಇತ್ತೆ ಮಾತ್ರ ತಿಕ್ಕೇದ ಅವುವೇ ಮಸ್ತ್ ಖುಷಿ ಆಯ್ತಾ ಇತ್ತೆ ನನ ಎಂಬನ ಇತ್ತೆ ಸೆಂಡ್ ಆಫ್ ಬಂದು ಅವೇ ಅಂದು ಮುಖ್ಯರುಂಡು ಬೇಜಾರು ಕದಪುರಿಯದ ಕದಪುರಿಯದ ಇಚ್ಚಿ ಮುಲ್ಲದಿಂದ ತುಲೆ ನಮ್ಮ ಕ್ಲಾಸ್ ತಕ್ಕ ಬರುಲ್ಲೇರು ಫೋಟೋ ತೆತ್ತೊಂದುಲ್ಲೇರು ಹೀರೋಯಿನ್ ಫೋಟೋ ತೆತ್ತೊಂದಿಲ್ಲ ಫೋಟೋಗ್ರಾಫರ್ ಕುಲೊಂದು ಫೋಟೋ ತೆತ್ತೊಂದಿಲ್ಲ ಹಾಯ್ ಬಂದ ಹಾಯ್ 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 ಬಲ್ ದಿವ್ಯಾ ಬಲ್ ಎಂಚಿನಯ ದೀಕ್ಷಾ ಅವು ದೀಕ್ಷಾ ಸುಮಾರು ಜನ ಗೊತ್ತಾಗ್ತದೆ. ಬಲ್ ಹರ್ಷಿತಾ ಬಲ್ ಅನಿತಾ ಬಲ್ ಒಂದು ಗೊತ್ತುಂಟು ಬಲ್ ಕೃತಿಕಾ ಬಲ್ ದೀಪಿಕಾ ಬೊಕ್ಕ ಇಂಬಲ್ ದೀಕ್ಷಿತಾ ಇಂಬಲ್ ಸ್ನೇಹ. ನಿನ್ನ ಊರ್ನವಳ ಅವಳು ಬಲ್ಲ ಕುಜಲ್ ತೂಲೆ ಎಲ್ಲ ಕಣ್ಣಾಡೊಡ್ಚಿ ಕುಜಲ್ ತೂದು ಅಲಾಡ್ ತುಲೆ ನಮ್ಮ ಕೃತಿಗೆ ಎಂಚದೋಜೊಂದು ಇರ್ತದೆ ಸಾರಿ ಪೂರ ಪಾಡ್ದು ಸ್ಟೈಲ್ ಆಗಿ ಕರಿಮಣಿ ಉಪ್ಪಿದೆ ಬಣ್ಣ ಶೋಕ್ ಒಂದು ಮಾತು ಹೇಳು. ನಿನ್ನ ಬಗ್ಗೆಗೆಲ್ಲ ಕೇಳ್ತಿರ್ತಾರೆ, ನಿನ್ನ ಇನ್ನೋಸೆಂಟ್ ಹೇಳ್ಬೇಕಂತ ಎಲ್ಲ ಕೇಳಿದ್ದಾರೆ ಕ್ವಶನ್. ಹೇಳು ಎಂತಾರ ಒಂದು ಮಾತು ಹೇಳು. ಹಾಯ್ ಆದ್ರೂ ಹೇಳು, ಹಾಯ್ ಹೇಳ ಎಂತಾರು ಮಾತಾಡು. ಹೊಸ ಸಾರಿಯಾ? ಹೊಸ ಸಾರಿ ಗಂಡ ತೆಗೆದುಕೊಟ್ಟದ್ದು. ಓ ಅಭಿಯಣ್ಣ ತೆಗೆದುಕೊಟ್ಟದಂತೆ. ಪ್ರೋಗ್ರಾಮ್ ಉಂಟು. ನಮ್ಮ ಇತ್ತೆ ವನಸು ವನಸುಗೊಂದು ದಾದ ಮತ್ತೆ ಇಪ್ಪುಂಡು ಬಂದು ತೊಯ್ಪಾವ. ಚೆಕ್ ನಿಂದೊಂದು ತುಲೆ ನಮ್ಮ ಗ್ಯಾಂಗ್ ರಸಲು ಇಂಚಿದಿರ್ತಲೆ ಮಲ್ಲಮ್ಮ ದೀಕ್ಷಾ ದೀಕ್ಷಾನ ಗ್ಲೇಟ್ ಜನ ಇರ್ತಿದೆ ಬಲ್ ಪ್ರೇಮ ಬಲ್ ಭೂಮಿಕಾ ಆಲ್ ಆಲ ಬದರೈತೆ ದಕ್ಷ ನಿಮಗೆ ಗೊತ್ತು ನಿಂಗೆ ಮರಪ್ಪನ ಬೇಗ ಗೊತ್ತಿಪ್ಪುಂಡು ಯಾವ ಜನ ಕರಪು ಸುಮಾರು ಜನ ಇದು ನಮ್ಮ ಲಾಸ್ಟ್ ಬ್ಯೂಟಿ ಕ್ವೀನ್ ಅಂಕಿತಾ. ಯಾರು ಇದು ಲಾಸ್ಟ್ ನಮ್ಮ college day last college day last life ಅನ್ಪಾ. ನಮ್ಮ ಕೃತಿಕ ಬಚ್ಚಲ್ಲ ಪಾತೆರ್ ಬಲಿಗೆ ಹೇಳು ಎಂತ ಮಾತಾಡು. ನಿನ್ನ ಬಗ್ಗೆ ತುಂಬಾ ಜನ ಕೇಳ್ತಾರೆ, ತುಂಬಾ ಜನ ಕಮೆಂಟ್ ಹಾಕ್ತಾರೆ. ನೀನ್ ಇದ್ದಿಂತೇಳಿ ನನ್ನ ಬ್ಲಾಗ್ ನೋಡೋರು ತುಂಬಾ ಜನ ಇದ್ದಾರೆ. ನೀನ್ ಇದ್ದಿಂತೇಳಿ ನನ್ನ ಬ್ಲಾಗ್ ನೋಡೋರು ತುಂಬಾ ಜನ ಇದ್ದಾರೆ. ಅವ್ರಿಗೆ ಎಂತ ಹೇಳ್ತೀನಿ? Thank you ಹೇಳು. Thank you. ಹೀಗೆ ನೋಡ್ತೀರಿ, ಸಪೋರ್ಟ್ ಮಾಡಿ, ಲೈಕ್ ಮಾಡಿ, ಸಪೋರ್ಟ್ ಮಾಡ್ತೀವಿ, ಲೈಕ್ ಮಾಡಿ, ಸಬ್ಸ್ಕ್ರೈಬ್ ಮಾಡಿ, ಶೇರ್ ಮಾಡಿ, ಶೇರ್ ಮಾಡಿ, ಎಲ್ಲ ಮಾಡಿ, ಫೇಮಸ್ ಮಾಡಿ, ಎಲ್ಲರಿಗೂ ಶೇರ್ ಮಾಡಿ, ಇವಳನ್ನು ಫೇಮಸ್ ಮಾಡಿ. ನಮ್ಮ ಇಜಾಂಡಲ ಕೃತಿಕಾ ಇನ್ನೋಸೆಂಟ್ ಇನ್ನೋಸೆಂಟ್. ಇದು ಎಂಗ್ಲೆಂಡ್ ಡ್ಯಾನ್ಸ್ ಉಂಟು ಗೈಸ್ ಅಂತ ಎಂಗ್ಲೆಂಡ್ ತೂಪವೆನ್ ಡ್ಯಾನ್ಸ್. ತುಲೆ ನಮ್ಮ ಸರ್ ನಕಲು, ನಮ್ಮ ಸರ್ ನಕಲು ಬೇರೆ ಮಾತಾಡಿ ಸರ್ ನನ್ನ ವ್ಲಾಗ್ ಅಲ್ಲಿ ಎಲ್ಲ ನಿಮ್ಮ ಮರಕ್ ಬೇರೆ ಜಿಯಪ್ಪಾಗ್ಲ ಹೋಲ್ತಿಕ್ಕಂಡಲ್ಲ ಅಂಕಿತ ಅಂಕಿತ ಅಲ್ಲೆತ್ತು ಬರ್ತೀವಿ. ಇದು ನಮ್ಮ ಪಿ ಟಿ ಸರ್ ರಿಟೈರ್ಡ್ ಆಯ್ತು. ನನ್ನ ತಿಕ್ಕು ಜರ್ತು ಬನ್ನಿ ಬರ್ತೀರಿ ಸರ್. ನನ್ನನ್ನು ಕರಿಬೇಕು ಎಲ್ಲಿ ಸಿಗ್ತೀವಿ. ಬೊಕ್ಕುಲ್ ಪೋಯರು ಏರು ಅಶ್ವಿತ ಅಂಕಿತ ನಕ್ಕುರ ಭವ್ಯ ಕುಟ್ರ ಬೊಕ್ಕ ಬರ್ಪೆರುತ್ತೆ. ನಮ್ಮ ನಮ್ಮ ಈ place college day, college day ಯಾವೊಂದುಂಡು ಡ್ಯಾನ್ಸ್ ಯಾವೊಂದುಂಡು. ಇದು ಎಂಕುಲ ಒಂಜಿ ಗಾಯ್ತಾ ಪಾಯಸ ಪಾಯಸ ತಿನ್ನೊಂದಿಲ್ಲ ಸರ್ ಒತ್ತಾಯ ಮಂತದ ಎಂಗ್ಲೆ ಕೊರೊಂದು ಡ್ಯಾನ್ಸ್ ಮಂತದ ಬಚ್ಚಿನ್ ಗೈಸ್. And guys, ನಮ್ಮ ಕಾಲೇಜ್ ಡೇ ಮುಗಿಂಡು ಪಾತೇರು ಮುಗಿನ್ ಖತಮ್ ಖತಮ್. ನಮ್ಮ ಸಿಂಧು ಸಿಂಧು ಅಂಡ್ ಎಂಚಾಂಡು ಕಾಲೇಜ್ ಡೇ ಆತು ಅಂದು ಆತು ಜಾಲಿ ದುಂಬುದ ರಡ್ಡು ಸಾಲ ಅತ್ತಲ್ಲ ಎಡ್ಡಿತ್ತು ಈ ಸಲ ಆತು ಡ್ಯಾನ್ಸ್ ಬರೀತು ನನ್ಸ ಇಟ್ಟೊಂದು ಎಂಜಾಯ್ ಮಾಡ್ತಾ ಇಂಕ್ಲ. ಆತು ಎಂಗ್ಲಿತ್ತೆ ಜ್ಯೂಸ್ ಪರ್ರೆ ಬರ್ತದ ಬಲ ಜ್ಯೂಸ್ ಪರ್ದಿಲ್ಲ ಅಂಡು ಜ್ಯೂಸ್ ಪರಂದಿಲ್ಲ. ಈ ವಿಡಿಯೋ ನಿಮಗೆ ಇಷ್ಟ ಆಂಡ ಲೈಕ್ ಮಾಡ್ಲೆ, ಶೇರ್ ಮಾಡ್ಲೆ, ಕಮೆಂಟ್ ಮಾಡ್ಲೆ ಅಂಚನೆ ನೆಕ್ಸ್ಟ್ ವಿಡಿಯೋಗೋಸ್ಕರ ವೇಟ್ ಮಾಡ್ಲೆ. ಎಂಗ್ಲಿತ್ತೆ ಪೋಪುಲು ಬಾಯ್ ಏ ಬಾಯ್ ಬಂದೆಯಾ ಮೆಕ್ಕಲೊಂಜಿ ದುಡ್ಡು ಜಗಳ ಅಂತ ದುಡ್ಡು ಗಲಾಟೆ. ಬಾಯ್ ಬನ್ನಿಯಾ ಬಾಯ್ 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 ಬಾಯ್. ಎಂಗ್ಲೇನ ಪ್ರೈಸ್ ಪಟ್ಟಿದ್ದಾರೆ ಯಾವ ಜಾಗಿಜ್ಜಿ. ಬಾಯ್ ಬಾಯ್. ಎಂಗ್ಲ ಕಾರ್ಡ್ ಪೋನಿಲ್ಲ ಡ್ರೈವರ್ ನಮ್ಮ ಡ್ರೈವರ್ ಅನ್ನು ಪೋಸ್ ಕೊರು.